ಬದರು ಬರ್ಜಿ ಬರ್ಜಿ ಬಂದಿಲ್ಲಲ್ಲ. ಬೇಡ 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 ಬರ್ಪುಂಡು ಅದು ಬಗದಾನೆ ಬೋಡಿಗೆ ಇನಿ ಬಣ್ಣ ಅದಾದ ನಂಗೆ ಕಟ್ಟ ಗೊತ್ತಾನ್ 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 ಕೈತಲೆ ಅಂಚ ಲೈಕ್ ಅವ್ರಲ್ಲ ಲೈಕ್ ಮಸ್ತಾಡಿ ಮಸ್ತಾಡಿ ಐದು ಜನ ಇರಲಿರ ಇನ್ನು ಲೈಕ್ ಬರಡು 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 Who is this? Jairaj. Hi. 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 ಲೈಕ್ ಅವ್ರಲೆ 12 ಜನ ಅಲ್ಲತ್ತೆ 12 ಲೈಕ್ ಬರಡು. ಹಾಯ್ ಬೆಲೆ ಬೆಲೆ ಇಂಚಲ್ಲಾರು ரெண்டு லைக் ஆயிடுவார் என் ஜெயராஜ் பண்ண ஜாலத்தை வைத்தால நீ அப்போ ಕೊರ್ಲೆ ಕೊರ್ಲೆ ಏ ತಾಡ್ ಬರ್ಬಂದುಗ ಕೊರ್ಲೆ ಬರಡು ಬರಡು ಯಾದೀಜಿ ಕೊರ್ಲೆ ಶ್ರಾವಣ್ ಹಾಯ್ ಬೆಲೆ ಬೆಲೆ ಶ್ರಾವಣ್ ಹಾಯ್ ಏರುಂದು ಶ್ರಾವಣ್ ಬೊಕ್ಕ ಜಯರಾಜೇರು ಶ್ರಾವಣ್ ಏರು ಒಲ್ತಾಕಲು ಬಲ್ಲೆ ಮಾರೇದು ಏತ್ ತೋಪುನು ಎದುರು ಬೆಲೆ ಯಾನು ಶಾನು ಗೊತ್ತಾನು ಶ್ರಾವಣ್ ಬಂದಾಗನೆ ಗೊತ್ತಾನು ಸೋನು ಶಾನೊಂದು ಶ್ರೇಯಜ್ಜಲ್ಲದ ನಿಜ ಶ್ರೇಯ ಬರ್ಬಲ್ ಶ್ರೇಯನಾ ಶ್ರಾವ್ಯ ಈ ಭತ್ತ ಲೈಕುರಿಯನಾ ಒಂದೊಂದು ಇತ್ತು ಅಚ್ಚು ಬರ್ಪಲ್ ಕೆಲವು ಜನ ಬರ್ರಂಡು ಸ್ಟೇಜಿಗೆ
ಸ್ಟೇಜಿಗೆ ಕೆಲವು ಜನ ಬರ್ರೆ ಒಂಚೂರು ಉಂಟು ಪಿಲಿ ಪೂರ ಉಂಡೇಟಿ ಪಿಲಿ ಕಾಡುದ ಮಾತ ಕೆಲವು ಬರ್ರೆ ಉಂಡು ಓಲೇರು ಕಾರಿಂಜದ ಬಲೆ ಕಾರಿಂಜದ ಬಲೆ ಪಂಪೈಲ್ ಬಲೆ ಹಾಯ್ ಶ್ರಾವ್ಯ ಗೊತ್ತಾ ಹಾಯ್ ಹಾಯ್ ತೂಪುನ ಲೈಕ್ ಕೊರಡು ಎಂಕಲ ಗೋಡೆ ಟೀಮಿಡು ಪಾತೆರ ಆತನು ಏರ್ ಬತ್ತನ ಲೈಕ್ ಕೊರದು ಎಂಟ್ರಿ ಲೈಕ್ ಕೊರದು ಎಂಟ್ರಿ ಇಜ್ಜಿಗೆ ಅಚ್ಚುನ ಆರ್ಡ್ರ್ ಆತನು ಲೈಕ್ ಕೊರ್ಲಿ ದೊಡ್ಡಂದು ಪರ ದೊಡ್ಡಂದುಲೆ ದೊಡ್ಡನ್ ಓಲಲ್ ಬಂಡ ಪಿರಿಯಡ್ ತುಳಪ್ಪುಡು ಯಾನು ಕೊರಿಯೆ ಓಕೆ ಕೊರಿಯರ್ ಗೊತ್ತಾಂಡು ತುಯ್ಯ ಅಮ್ಮದಾದ ತೂಪುನು ಟಿವಿ ಇಜ್ಜಿಗೆ ಕರೆನ್ಸಿ ಇಲ್ಲ ಎಡ ಇಡಿ ನಿನ್ನ ಸೌಂಡ್ ಇಜ್ಜಿ ಎಡ್ಡೆ ಆರಾಮ್ಸೆ ಮನ್ಪಲಿ ಅದಾ ಕವಿತಾ ಅಚ್ಚು ಬೆಲೆ ಜಲ ತಲ ಬಲ ಕೋಡೆ ಮಸ್ತ್ ಗಮ್ಮತ್ತಿತ್ತು ನಡೆ ಇನಿ ಬರ್ಪೇರು ಉಂಟು ಮಸ್ತ್ ಉಂಡು ಓಲೇರು ಸಚಿನ್ ಇಜ್ಜೇರು ಕೆಲವು ಬರ್ರಂಡು ಒಂತಲೆ ಬರ್ಪೇರು ಆಕಳು ಶಾನ್ ಆಕಳು ಅವಳು ನಮ್ಮ ನಗರ ಅಂತ ಪೇರು ಎಂಚಿನ ನಿಲ್ಕುನು ಮಾರ ಪಿರೋಡುಗೆ ಅಮ್ಮ ನಿಲ್ಕುನು ಅವು ಕ್ಯಾಮರಾ ಉಂಟದ ಐಟ್ ಇಂಚ ನಿಲ್ಕುನು ರೇತಿಲ್ಲ అలాగే ಒಯ್ಟ್ರ ಕ್ಯಾಮರಾ ರೈಟ್ ರೇತ್ ಏಟ್ ತೋಜುಂಡ ಓ ತೋಜುನ ಆಕಲು ಏ ಉಂಡು ಪಿರೋಡು ಮೋನೆ ಏನ ತೋಜುನ ತೋಜುರು ಮೊಬೈಲ್ ಪಿರೋಡು ಮಾನ ತೋಜುನ್ಗೆ ರೇತ್ ಆಂಟಿನ ನೈಸ ರೇತನ್ನ ಮಾನ ತೋಜುನ ಭಯಂಕರ ಮಾರ ಅಮ್ಮ ఏరులేరు బలే నాలాడు అందుమా ముద్ద వచ్చాను ఎంక ముద్ద వేయదు ఇంకోడ ఎంక ముద్ద వచ్చి కోరిగట్టారు మధ్యాహ్నం జయరా జోలర్ పోయారా పాతర్లి మాట్లాడి ಬಟರ್ ಐತಲ್ಲ ಖಾಲಿಯ ತಿಂತ ಜನ ರಸ್ಕ್ ಚಿಕ್ಕಿ ಇತ್ತೆ ಕಾಜಿ ಗುಂಡು ಕವೇನೇ ಬಂದು ಏರ್ಗ ಖಾಲಿ ಹಬ್ಬ ಜನ ಖಾಲಿ ಹಬ್ಬ ಜೇಕೆ ಮನ್ ಪೂಜ ತಿತ್ತಿ ಪಡ ಕಾಂಡ ಬಿಡ್ನು ಒಂದು ಚಾ ಇಂದ ಕಂತಿ ತಿಂದೆ ಬಟರ್ ಚಾಲದಿಯ ಇಂತ ಬಟರ್ ಬೇಕಡೆ ಕಾನೆ ಎಡನಾ ಒಂಚೂರು ಜರತ ಬೈದಿನ ಅಂದು ಮೂಲೆ ಅಂದಿದ್ದೀನಿ ನಾನು ಈ ರಸ್ರಾಪು ఏం చదువులారక్క ఏం సౌఖ్య ఈరేం చదువులారు లైక్ కొరియారా
ಇರ್ನ ಲೈಕ್ ಬೂರ್ದು ಜೇಂಕ್ ಖಾಲಿ ಮೂಜಿ ಉಪ್ಪು 4 ಜನ ಉಪ್ಪು 4 ರಾಯ್ಕ ಬೂರ್ದು ತುಚ್ಚಿ ಆಂಡೆ ಇರ್ನ ವೆಲ್ಕಮ್ ವೆಲ್ಕಮ್ ಎನ್ನ ಲೈವ್ಗೂ ವೆಲ್ಕಮ್. ಸೂಪರ್ ಅಕ್ಕ ಲೈವ್ ಕೊರ್ಪೆ ಕೊರ್ಲೆ ಕೊಡೆತ್ತರ ಮಸ್ತ್ ಬರ್ತು. ಫುಲ್ ಜಾಲಿ ಇತ್ತು ಕೆಲ ಬರ್ರೆ ನಾನೇ ಎನ್ಮ ಪತ್ತಾಂಡೆ ಏರ್ಲ ಬೈಜ್ಜಿರು ನಿಜಪ್ಪ ದಾದೆ ಕೋಡೆ ಅಂದು ಕೋಡೆ ಬತ್ತ ಪೊಯ್ನ ತೇರು ಅಂದು ಅಂದು ಭತ್ತ ಅಪ್ಪಗನೆ ಪೊಯ್ ನೀರು ಬೆಳದಿಂಗಳು ಹಾಯ್ ಎಂಚೊಲ್ಲಾರು ಸೂಪರ್ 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 ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಎಂಚೊಲ್ಲಾರಿಯೇ ಯಾನಿನಿ ಬೋದು ಮೆಡಿಕಲ್ ಬೋದು ಮೈಗ್ರಿಂದ ಮಾತ್ರೆ ಬತ್ತ ಮತ್ತೆ ಮೇಗ್ರಿಂಡು ಸೊನ್ಪ ರೂಪಾಯಿ 10 ಮಾತ್ರೆ ಅಲ್ಪ ಬೇತ ಹುಳ್ಳಾಡು ಸೊನ್ಪ ರೂಪಾಯಿ ಮಾತ್ರೆ 10 ಮಾತ್ರೆಗೆ ಒಂಜೆಕ್ 9 ರೂಪಾಯಿ ಅಂದು ಮೈಗ್ರ ಪರ್ನಗನೆ ಬರಡಿಗೆ ಸೂಪರ್ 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 ಬೆಳದಿಂಗಳು ಒಲೆ ಹಸ್ರ ಪುಲ್ಲೇರು ಸೂಪರ್ ಡ್ಯಾನ್ಸರ್ ನಮಸ್ತೆ ನಮಸ್ತೆ ಓಕೆ ನಮಸ್ತೆ ನಮಸ್ತೆ ಮ್ಯೂಟಾ ದಾದೆ ಮ್ಯೂಟ್ ಯಾನು ಸೂಪರ್ ಸೂಪರ್ ದಾದೆ ಮ್ಯೂಟು ಎನ್ನ ಮ್ಯೂಟ್ ಉಂಡಾ ಕೇನೊಂದಿಜ್ಜ ವಾಯ್ಸ್ ಕೇನೊಂದುಂಡೆ ಎನ್ನ ವಾಯ್ಸ್ ಕೇನೊಂದುಂಡಾ എന്ന വയസ്സ് കേനുന്നുണ്ടാ ಸೂಪರ್ ಸೂಪರ್ ಒಲೆರು ಒಂಜಿನಾರ ಮಲ್ಲಿಜಿ ಕವಿತಾ ಪೂಜಾರು ಯಾನು ಬತ್ತೆ ಇತ್ತೆ ತುಲ ಮಾತೆರ್ಲ ಬರ್ಪೇರು ಇವತ್ತು ನಾಡು ಸಾನು ನಕ್ಲು ಬೈದೇರ್ದೆ ಸಾನುಲ ಶ್ರಾವ್ಯಲ ಬತ್ತದ ಆಯಿ ಯಾನಿ ಶಾನು ವಂಡೆ ಈ ಸಾನು ಒತ್ತಾನೆ ಇಂಕ ವಂಡೆ ಸೂಪರ್ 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 ಕೋಡೆ ಈ ಪೋಯಾತ ಅಲ್ತೊಕ ಅಬ್ಬಿ ಬತ್ತಿತ್ತೇರ್ದೆ 2-3 ಜನ ಸುಮಾರು ಜನ ಲೈವ್ ಇತ್ತೇರು ರಾತ್ರಿ ಮುಟ ಮೆಸೇಜ್ ತುಯರಾ ಬೆಳದಿಂಗಳು ಸೂಪರ್ ಸೂಪರ್ ಬೆಳದಿಂಗಳು ಮೈನ್ ಇನ್ಚಾರ್ಜ್ ಲೈವ್ದ ಅಂದಿದೆ ಮಾತ ಮಲ ಮಲ ಏಸ ನನ್ನ ಬರ್ರೆಂಡು ಸಚ್ಚು ಬರೋಡು ಈ ಆಫ್ ಮನ್ಪುನು ಬಂದರ ದಾದೇನು ಅಲ್ತ್ರ ಬೊಕ್ಕಲ್ಲ ಇತ್ತಿರ್ದೆ ಅಲ್ತ್ರ ಯಾನು ಆಫ್ ಮನ್ಪುನ ಕೂಡ ಇಂಜನ ಬತ್ತೀರಿ ಹೊಸತ್ತು ಯಾ ಬಂಡೆ ಎಂತ ಬತ್ತಾರತೆ ಒಂಜಿ ಲೈಕ್ ಹೋದು ನಾನು ಎಲ್ಲೇ ಜಾಯಿನ್ ಅಲ್ಲೇ ಬಂಡೆ ಆವಿಯೇ 8 ಗಂಟೆಗೆ ಹಿಂಡಿರಿ ಅವನ 8 ಗಂಟೆಗೆ ಬಂಡೆ ಓಕೆ ಓಕೆ ಬರ್ಪ ಬಂಡೇರು ನಾವು ಬಲ್ಲೆ ಬಲ್ಲೆ ಬಂಡೆ ಈ ಥರ ಸುದ್ದಿ ಜನ್ಮ ಕಾಲಾಂಡು ಜೇದೇರ ಏಪ್ಪ ಶ್ರಾವಣ್ ಹಾಗೆ ಅಂದ ಏಪ పోయింది ದಾರ ಸುದ್ದಿಜ್ಜಿ ಬಯ್ಯಾಗ ಅಂದ ಮುರಾನಿ ಬತ್ತಿ ನೀರಪ್ಪ ಬೈದ
ನೈಟ್ ಟಿಕೆಟ್ ಬರ್ತೀನಿ ಅಂದ ಮಲ್ಲೆಜ್ಜಿ ಪಿಕ್ಚರ್ ಒಂಜಿ ತೂದು ಪೋಯಿರದ ನನ್ನ ಮದ್ಮೆ ಬತ್ತ ನಾಡಿಗೆ ಅಮ್ಮ ಬನ್ನಿ 15 ದಿನಕ್ಕೆ ಬೈದೀನಿ ಅಮ್ಮ ಬನ್ನಿ ನನ್ನ ಮದ್ಮೆ ಬತ್ತ ನನಗೆ ಏರ್ನ ಮದ್ಮೆ ಅಚ್ಚುನಾ ಅಚ್ಚು ಅಚ್ಚನ ಮದ್ಮೆಗೆ ಲೆಪ್ಪನ ಏನು ರಾಜೇಶನ ಹಬ್ಬಗನ ಬರ್ಪಿನ పొద్దుప్పటికి వచ్చిన మధ్య గన్న మధ్య బలి పండుదు LNG ಬರೋಡತೆ ಐಕೆ 15 ದಿನಕ್ಕೆ ಬರ್ತೀನಿ ಸೂಪರ್ ಸೂಪರ್ ಬೆಳೆದಿಂಗಳು ಸೂಪರ್ ಸಪೋರ್ಟ್ ಲೇರು ಥ್ಯಾಂಕ್ ಯು ಶಾನು ಉಲ್ಲನಾ ಶಾನು ಇತ್ತೆ ಹಾಯ್ ಪಂಡಿ ಶ್ರಾವ್ಯಲ್ಲ ಬೈದಲ್ ಶ್ರಾವ್ಯಲ್ಲ ಬತ್ತು ಪೋಯಲ್ಲ ಹಾಯ್ ಪಂಡಲ್ ಪೋಯಲ್ ಯಾ ಬಂಡೆ ಒಂತೆ ಉಂತು ಬಂಡೆ ಉಂತು ನನ್ನ ಕೆಲವು ಬರ್ರೆ ಎನ್ಮರೆ ಮುಟ್ಟ ಕಾಪಲ ಬಂಡೆ ಎಷ್ಟು ಶಾನು ಉಲ್ಲನಾ ಇತ್ತೆ ಬತ್ತು ಮೂಲು ಪನ್ಪಿ ಐ ದಾದ ಬಂಡದು ಎಲ್ಲ ಇವು ಹೋಯ ಬಂಡದಾ ಲೈಕ್ ಹೋರಿಯ ಬತ್ತಿ ಪಂಡ್ಯ ಓಲೇರು ಪ್ರವೀಣ್ ಓಲೇರು ಅನ್ನ ಎಂಚಿನ ಲೈವ್ ಬೊಕ ಭಯಂಕರ ಫೇಮಸ್ ಆತದು ಯಾನ್ತೂಯೇ ಬಂದು ಸೂಪರ್ ಸಪೋರ್ಟ್ ಬೆಳದಿಂಗಳು ಸೂಪರ್ ಥ್ಯಾಂಕ್ ಯು ಯಾರು ಆಟುಕೊರೊಂದು ಬರ್ತೇನೆ ಮಾರ ಆಟುಕೊರ್ಪಿನ ಬಂದ ಒಂಜಿ ಜನ ಮಾತ್ರ ಪ್ರವೀಣ್ ಕುಮಾರ್ ನಮಸ್ತೆ ಹೆಂಗೆ ಡೌಟು ಪ್ರವೀಣ್ ಬತ್ತೀರಾ ಅಂದು ಹೆಂಗೆ ಗೊತ್ತಾಂಡು ಹೀರೆ ಬರ್ತೀನಿ ನಮಸ್ಕಾರ ಆರು ಬರ್ನಾಗನೆ ಹಾಟನ್ನು ದಕ್ಕೊಂಡ್ ಬರ್ಪುನೆ ಬತ್ತೇರು ಆರ್ದಾದ ಗೊತ್ತು ನಚ್ಚು ಬನ್ನಗನೆ ಹಿಂಗೆ ಹಾಟ್ ತಕೊಂಡೆ ಬರ್ಪೇರು ಸೈಡ್ ಪೋಪುಡಾತ ಆಯುಷ್ಯ ಎಡ್ಡೆ ಉಂಡು ಪ್ರವೀಣ್ ಕುಮಾರ್ ಆಯುಷ್ಯ ಎಡ್ಡೆ ಉಂಡುಗೆ ಅಂಚನೆ ಒಪ್ಪಡಪ್ಪ ಆಯುಷ್ಯ ಕವಿತಾ ಹಾಯ್ಗೆ ಅಂಚನೆ ಒಪ್ಪಡಾತ ಆಯುಷ್ಯ ಹಾಯ್ ಬನ್ನಿ ಜನರೇ ಬನ್ನಿ ಪ್ರವೀಣ್ ಬಂದ್ರು ಬನ್ನಿ ಪಂಚಮಿ ಒಲ್ಲೆರು ಇತ್ತೆ ಬರ್ಪೇರು ಪ್ರವೀಣ್ ಕುಮಾರ್ ಬರ್ಸಯ್ಯೇ ಭಾರಿ ಬರ್ಸ ಕೊಡಬತ್ತಾತಿನ ಮೂಲ ಬರ್ಸನೆ ಅವಳುಂದತ್ತೆ ಎಂಕಲ್ ಅಲ್ಪಲ ಬರ್ಸ ಉಂಡು ಎಂಕಲ್ ಅಲ್ಪದಾದೆ ಬರ್ಪಿನ್ ಬಕ ನೀರು ನಿಕಲಲ್ಲಿ ಬರ್ಸನೆ ಎಂಕ್ಲೆ ಪೂರ ನೀರು ಬತ್ತದ ಮೂಲು ಎನ್ನೆಟ ಆಟ್ರು ತೋಜು ಜಿ ಕೋಡೆ ಕೊಡ್ತೆ ಇನ್ಯಾರು ಪ್ರವೀಣ್ ದೇತೊಂದು ಬತ್ತೀನಿ ಮುಲ್ಪ ಜೋರುಂಡಿಗೆ ಬರ್ಸ ಅಲ್ಪ ಹಾಟ್ರು ತೋಜೊಂದು ಇಜ್ಜಿಗೆ ಪ್ರವೀಣ್ ಕುಮಾರ್ ಇರ್ದೆತ್ತಿನತೆ ಅರ್ಧ ಖಾಲಿ ಮಂತೇರು ನನ್ನ ಇಜ್ಜಿ ಫಸ್ಟ್ ಇಯರ್ ಬತ್ತು ಗೊತ್ತಿರಕಲೆ ಸರಿ ತೂಲ ತೋಜು ಹಾಟಿಜ್ಜಿ ಅಚ್ಚನ ಹಾಟಿನಿ ಪೋಂಡು ಬೋಡ ಅಚ್ಚು ಬೆಳದಿಂಗಳು ಸೂಪರ್ ಅಚ್ಚು ಬೋಡ ಹಾಟ್ ಸೂಪರ್ ಆತೆ ಬಲ್ನೀರ್ ಸೂಪರ್ ಪಂಡದು ಕೈದು ಬೋದು ಮಲ್ಲೆಜ್ಜಿ ಇತ್ತೆ ಹಾಟಲ್ಲ ಒಂಜಿ ಇನಿ ಪೋಯಿನಿ ಹಾಟ್ ಫ್ಲೈಟ್ ಪೋಂಡು ಹಾಟ್ ಕೋಡೆ ಹಚ್ಚೆ ಅನ್ ಕೇಂಡೆತ ಬಾಯ್ ಬಿಡು ಏರ್ ಕಟ್ಟು ಲಾಸ್ಟ್ ಏನ ಅಬಿಯೇ ಇತ್ತ ಬಗ ಅಬಿಯೇ ಮಲ್ಲೆಜ್ಜಿಗೆ ನಮ್ಮ ಅಬಿಯತ್ತು ಪುತ್ತೂರ ಎಂಚ ಪಂಡೆದ್ದು
ಕೋಡೆ ನೈಟ್ ಯಾನ್ ಪೋನಾಗ ಒನ್ ಬೈದಿನಿ. ಹಾಂ ಪ್ರವೀಣ್ ಪೋನಾಗ ಒಂದು ಜನ ಬತ್ತಿನಾರು ಕೊಲ್ಲಿನಾರು ಪಾತೇರ್ನಾರು ಕೂಡ 2 ಜನ ಬತ್ತೀರಿ ಕೂಡ ರಜ್ಜರು ಬಂದಾಗ ಯಾಂಬಂಡ 5 ಜನ ಆಯ್ರು ಮಾತ ಪೋನಾಗ ಲಾಸ್ಟ್ ಬರ್ತೀರಿ ಮಾತ ಎಲ್ಲ ಬೆಲೆ ಎನ್ಮಂಟಿ ಯಾಮೂಲೆಗೆ ದೀಪೆ ಕುಸಿದತ್ತ ಬಾಡುಂಡು ಜಲದ ಕಾಲ್ ಮನ್ಪುನು ಉಡುಲ್ಲ ಅವು ಬರ್ರೆಜ್ಜಿ ಅನ್ನೆಡುಕೊಂಡು ಸೂಪರ್ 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 ಬೆಳದಿಂಗಳು ಮಾ ಫ್ಯಾನ್ ಏರಲ್ಲ ಬರ್ಪಿರ್ಬೇಕು ಹಾಯಿ ಗಾಡಿ ಉಂತಾಯ ಪಂದು ಇರು ಪೋಲೆ ಯಾನು ಕೋಡೆ ಪೋ ರಾತ್ರಿ ಓಡಿ ಪೋಪಿನಿಂದು ಅರೆಗು ಇರ್ನ ಎಂಡು ನಾನು ದೈಕ್ ಕಾಲ್ ಮಲ್ಪು ಜಾಲತ ಯಾನ್ ತೆಪ್ಪುಜಿ ಯಾನ್ ಕಾಲ್ ತೆಪ್ಪುಜಿ ದಾದ ಬರ್ತಾರ ರಾವಾಡ್ ನಮ್ಮ ದೆಪ್ಪಯಾ ನೆಪ್ಪುಜಿ ಯಾನ್ ತೆಪ್ಪುಜಿ ಆಲಿಂಚನೆ ಮನ್ಪು ಕುಸಾಲಿಗೆ ಮನ್ಪು ಗಾತಿಗೆ ಅಂದಿ ಅವು ದೆತ್ತನ ಕಟ್ಟಾಪುಂದೆ ಅಲ್ಲಿಗೆ ಗೊತ್ತುಂಡು ಮಂಟೆ ಲೈವ್ ಬರ್ಪ ಅಂತಾನು ಇದು ತೂಪಲ್ ಗೊತ್ತಾನ ತೂದು ಮನ್ಪಲ್ ಅಲ್ಲ ಪ್ರವೀಣ್ ಪೋಯೇರು ಉಲ್ಲರ ಮುಲ್ಪ ಒರಿ ಟೈಟಿಯೇ ಪರ್ದು ಆಂಡ್ ಬರಿಟ್ ಟೈಟ್ಗೆ ಬಾಯ್ ಶೇ ಆನೆಡುಕುಲ್ಲೊಂದು ಪೋತುಂಡ ಕಂಪನಿ ಎಡ್ಡೆ ಆತು ದಾದ ಏರಿ ಅವ ಪ್ರವೀಣ್ ಅಲ್ಪ ಏರ ಪಾರ್ದ ಟೈಟ್ಗೆ ಅಂದಪ್ಪ ಟೈಟಾ ಉಪ್ಪಾಡು ಬರಿಟ್ ಗುಲ್ಲಾಲೆ ಹೆಡ್ ಇದು ಗುರುವ ಪಿನ್ನೆ ಕಾಡು ಒಟ್ಟಿಗೆ ಬೋಡಾಂಡಿಲ್ಲ ಅಮ್ಮ ಇಜ್ಜಿ ಅಂಚನೆ ಬೇಡ ಎಂಕಿನಿ ಒರ್ತಿ ಕಾಲ್ ಮಲ್ತ್ ಪ್ರಪೋಸ್ ಯಾನ್ ಪಂಡೆ ಮದಿಮೆ ಆತಂಡು ಪಂದು ಭಯಂಕರ ಮಾರೇರು ಹೋಯ್ತು ಫೇಸ್ಬುಕ್ ಕೂಡ ಪ್ರಪೋಸ್ ಮಾಡ್ತೀನಿ ಜಾಲಿ ಮಾರ್ರೆ ಎನ್ನ ಗಾಡಿ ತೂದು ವೈನಲ್ಲಿ ಇನ್ನ ಅಂಚಿನ ಗಾಡಿದಾದೆ ಬರ್ಪೂಜಿ ಬರ್ಪೂಜಿ ಗೆತ್ತ ಬರ್ಪೂಜಿ ಇನ್ನ ಓ ಗಾಡಿ ಇನ್ಸ್ಟಾಡು ಓ ಗಾಡಿ ಅಂತ ಯಾನಕ್ಕೆ ನಾವೇನಿ ಓ ಗಾಡಿ ಗಾಡಿದ ಪುದರ್ ಬಲ್ಲೆ ಮಾರ ಗೊತ್ತಾಪುಡು NS 200 ಪಲ್ಸರ್ಗೆ NSC ಯಾನ NSC ಬನ್ನಿ NS పిక్కుతులే తుయే అని తోజొందుండే ఇంక ఇట పిక్కు కొంతలే తోజి నో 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 తోజి ಗಾಡಿ ತೂಂಡಲ ಲಡ್ಡು ಜೋಕುಲು ಉಂಡೊಂದು ಪಂಡಿಜರ ಅನ್ನೆರೆ ಲಡ್ಡು ಜೋಕುಲು ಉಂಡೊಂದು ಪಂಡಿಜರ ಅನ್ನೆರೆ ಪಂತೊಡು ಈರ್ನಲ ಗಾಡಿದೆಲ್ಲ ಫೋಟೋ ಪಾಡ್ಬೇಕು ಪ್ರಪೋಸ್ ಬಂದ ಕುಲ್ವಾರ ಲಡ್ಡು ಜೋಕುಲಲ್ಲ ಬಾಡ್ಡೆಗೆ ಫೋಟೋ ಡಿ ಪಿ ಡಿ
बघा प्रपोज मन पंद कुल्लेरा అవి ఏరు పిల్లవాడు దాదా ఇచ్చి ఉలైపోయినారు పేత కనిపిస్తున్నారు బింగు అవి బింగు అవి ఏరు కావ్యని పిల్లవాడు ఇది జల్దీ బో పోయినవి లై పోయిన తొందుకని తిని మైకా అదే స్టార్ ಉಳ್ಳ ಮಾಯ ದಾದ ದೈವನ ஐது ஐடி தூட துள துள ஏருந்து ಏರು ಸರಪು ನೆಟ್ಲ ತೂದು ಫಾಲೋ ಕರಡು ಬಂದು ಅಂಚ ಅತ್ತಿಯೇ ಐಡು ಬಂದು ಐಡಿ ತೂಲ ಹಚ್ಚೋ ಏருந்து ಸೋಲು ತೂದು ಬಂದು ಪ್ರವೀಣ್ ಅಣ್ಣಿ ಫಾಲೋವರ್ಸ್ ಜಾಸ್ತಿ ಯಾವಂದು ಫಾಲೋವರ್ಸ್ ಜಾಸ್ತಿ ಅನ್ನಟ್ಟೆ ಅದೇ పోయిటు ఇన్స్టా రెండు ఇచ్చి మరి ఇన్స్టా ತೂಪೆ ಬೊಕ್ಕ ಮುರಣಿ ಓಪನ್ ಮಾಡ್ತೀನಿ ಅಂದೆ ಎಂಡ ಇನ್ಸ್ಟಾಲ್ ಇಜ್ಜಿ ಫೇಸ್ಬುಕ್ ಇಜ್ಜಿ ಓ ಒಂದೇ என்ன ஃபேஸ்புக்கில் இಜ್ಜಿ ಇನ್ಸ್ಟಾಲ್ ಇಜ್ಜಿ ಡಾಯ್ ಕಿರಿಕಿರಿಂದು ಅಂಡರಗಾಲ ಇಜ್ಜಿ ಕೂಡ ಐಟು ಕಿರಿಕಿರಿ ಮಾಡ್ಪುಂದಾಯ್ ಅಚ್ಚು ಸಚಿನ ಒಲ್ಲಿರು ಇದನ್ನ ಲೈವ್ಡು ಅಲಕ್ಕ ನೆಟ್ಟು ಖಾಲಿ ಆಪುಂಡು ಮಾರ್ರೆ ದಾಲ ಆಪುಜಿ ಬರ್ಪುಂಡು ತಿಂಡಲ ಪನಯರ್ ಎಂಡ ಇಜ್ಜಿ ಅಲ್ಲಕೇನೆ ಕವಿತಡೆಗೆ ನಾನು ಹಚ್ಚುಂಡಾನು ಅಮ್ಮ ಒಲ್ಲ ರಟ್ಟ ಒಂದು ಪೋಪೆ ಪೋಡಿದೆ ಹೆಂಗ ಇಜ್ಜಿ ಎಂಡ ಇಜ್ಜಿ ನಿಜ ಇಜ್ಜಿ ದಾದೆ ಬಡ್ಡಿಗೆ ಬಡ್ಡಿ ಕಾಸು ಕೊಡ್ಪಾರ ಅಡ ಇಜ್ಜಿ సోషల్ మీడియా అకౌంట్ ఎండెజ్జి ఇంకా ఒబ్బరు చీరే కావాలి గిరిగిరి మెంతే Dade mente
ಲೈಕ್ ಏರ ಬತ್ತೇರು ಏಲಾಡು ಬಡ್ಡಿ ಹತ್ತು ಊರ ತಾಯಿಗೆ ಬನ್ನಿ ಬೊಡ್ಡಿ ಏರಿಯಾನ ಅಚ್ಚು ಬೊಡ್ಡಿ ಎಂಕಲ್ಲ ಹೈಟಿ ತಕ್ಕತ್ತವರೆಲ್ಲ ಎಂಕಲು ಇದ ತಕ್ಕತ್ತವರೆಲ್ಲ ಅಚ್ಚು ಬೊಡ್ಡಿ ಈರೆ ಕಡೆ ಬೊಡ್ಡಿ ಬನ್ನತ್ತು ಬಡ್ಡಿ BADDI ಇದಾನೆ ಪಂಚಮಿ ಇಜ್ಜಿ ಕೊಡೆ 5 ಗಂಟೆ ಬರ್ತೀನಿ ಪಂಚಮಿ ಹಬಿ ಪೂಜಾರಿ ಬತ್ತೇರು ಸೇ ಹಾಯ್ ಬಲೆ ಅಭಿ ಹಿರೇನಿಕೆ ಏನೊಂದಿತ್ತೀನಿತ್ತೆ ಕೊಡೆ ಲಾಸ್ಟ್ ಎಂಡಾನಾಗ ಬರ್ತಿತ್ತಾರತ ಐಕೆ ಓಲೇರು ದಾನೆ ಬೈಜಿ ಸುದ್ದಿಜ್ಜಿ ಗಂಟೆ ಮಾರಾಂಡು ಈರು ದಾದ ನಿಂಗುನ ಯಾನು ನಿಂಗುನು ಅದಲ್ಲ ಇದು ಪೂರ ಹಾಂ ಚುಚುರಿಯವು ದಾನಿ ಕಟ್ಟಾಯಿನಿ ಈಗ ನೆಕ್ಟಂಗಾಂಡು ಪ್ರವೀಣ್ ವಾಟರ್ ಪ್ಯಾಂಟ್ ಕ್ಲಾಸಿಕ್ ಬಾರ್ ಪಿಕ್ ಇಜ್ಜ ಯಾನ್ ಬೊಡ್ಡಿ ಪಂಡ ತಿಳಿಪೇರು ಬಾರ್ದ ಪಿಕ್ ಎಂಕ್ ದೇಕ್ ಅರೇಗ್ ಕುಲ್ಲಿನಲ್ಪ ಕುಲ್ಲೆ ರ್ಯಾಪ್ ಕೊದ್ದಿನಾಗ ಕೊದ್ದಿನಾಗ ಇಜ್ಜಿ ಅಭಿ ಕೋಡಕ್ಕೆ ಏನೊಂದಿತ್ತೆ ಎಂಕುಲು ಅಭಿ ಲೈ ಹೈಡ್ ಉಪ್ಪುನಾಗ ಏರವು ಎಂಚ ಬತ್ತೀನಿ ಒಲ್ಪರ್ದು ಬತ್ತೀನಿ ಬಾಯಿ ಬಿಡು ಒಂದು ಅದೇ ಕುಲ್ಲಿನಲ್ಪ ಕುಲ್ಲ ರ್ಯಾಪ್ ಉಂಡು ಅವು ದಾದನ ರೌಂಡ್ ಬತ್ತಿಂದ ಹೆಚ್ಚು ಐಕೆ ಇಂಚಿ ಬತ್ತೀನಿ ನೆಟ್ವರ್ಕ್ ಇಜ್ಜಿ ಬರ್ಸ ಬರೋದುಂಡ ನಂಚ ಹಾರ್ಕೋಟ್ ಆಟೋ ಹಾಟು ಹಾಟ್ ಅವು ದಾದನ ರೀಕನೆಕ್ಟ್ ಆಯ್ನಿಂಗ್ ಗೊತ್ತಿಜ್ಜಿ ದಾದ ರೀಕನೆಕ್ಟ್ ಆಯ್ನಿ ಓಲೇರ್ ಗೊತ್ತಿಜ್ಜಿ ನೆಟ್ವರ್ಕ್ ಇಜ್ಜಂದ್ರೆ ಮಾತ ಬರ್ಪಜಾರ ಬರ್ಸಗ್ ಮೇರೆ ಸಚಿನ್ ಚಂಡಿ ಆತೇರ ಅಭಿ ಪೂಜಾರಿ ಉಲ್ಲರೇ ಕವಿತಾ ಉಲ್ಲೇರು ಇಂಕ್ ರೇಟ್ ತೋಜ ಒಂದಿಜ್ಜಿ ಅಚ್ಚು ಕೊಡೆ ಬರ್ತೀನಿ ಲಾಸ್ಟ್ ಎಂಡಾನಾಗ ಬರ್ತೀನಿ ಅಭಿ ನಮ್ಮ ಅಭಿ ಅತ್ತು ಎಂಕ್ಲಿಗ್ಲ ಅಭಿ ಉಳ್ಳೇರು ಅಭಿ ನಮಗೆ ಎಯ್ಯಡ್ಡುಪ್ಪು ಐ ಕ್ಯಾನ್ ಪನ್ಪಿನ್ ಇದು ಅಭಿ ಆದಾದನ ಬಂದು ಅಭಿ ಅತ್ತು ದಾದಾ ಅಂದ್ ಅಭಿಯಾ ಅಭಿ ಪೂಜಾರಿ ಯಾನು ಬೊಚ್ಚಿ ಪನ್ಪಿನ ಹಾ ಇಜ್ಜಿ ದಾದ ಇತ್ತೆ ತಂದು ಹಾಟ್ ಇತ್ತೆ ಬತ್ತನ ಹಾಟ್ ಅಭಿ ತಿಳಿಪುಂದಾನಿ ಎಂತದ ನಗಡುದು ಇವರಿಲ್ಲ ಇವತ್ತು ಪಂಚಮಿ ಇಲ್ಲ ಕೊರು ಏತು ಕೊರತಿರು ಆತು ಕೊರ್ಲ ಹಾಟ್ ಪ್ರವೀಣಿಗೆ ದಿಕ್ಕುಜಿ ಬಿ ನಿಖಿಲಿಗೆ ಅಭಿ ಉಲ್ಲೇರಿಗತೆ ಯಾನ್ ಬೊರ್ಚ ಅಂದ್ ಬೊಕ ಈರ ಅಭಿ ಆತ ಆಹಾ ಡೇಟತ್ತು ಎನ್ನ ಮೆಗ್ಗೆ ಅಭಿ ಉಲ್ಲೆ ಬಣ್ಣಿನ್ ನೆಟ್ ಬರ್ಪುಜೆ ಯಾಕಲ್ಲ ಆಯನ ಬುದರ್ಲ ಅಭಿ ಐಕೆ ಬನ್ನಿ ಎಂಕಲ್ಲ ಅಭಿಯ ಪೂಜಾರಿ ಆತ ಓ ಅಂಚ ಅಂಚನೆ ಅಂಚ ಬನ್ನಿ ಮೋಲು ಒತ್ತರ ಧರ್ಮ ತಿಕ್ಕುನ ಪೂರ ಒತ್ತುನದಚ್ಚಿ ಕೊಚ್ಚು ಅಯ್ಯಪ್ಪ ಬರ್ರೆ ಅಯ್ಯ ಬರ್ಪುಜ ನಂಗೆ ಗೊತ್ತುಂಡು ಮಲ್ಲ ಕಂಜುಸು
ఆయన ಒಂಜಿ ಲೈಕ್ ಪೋಪುಜ ಯಪ್ಪ ತಿಕ್ಕಿರದ ತಿಕ್ಕಿದು ಸಿಕ್ಕಿ ತಿಕ್ಕಿನೇನು ಪೂರ ತಿಕ್ಕಂಡು ಬಂಡದು ಒತ್ತದು ಪೋಪುನ ಪಂಚಮಿ ಬೈಜಿರು ಮಾರ್ರೆ ಪಂಚಮಿ ಏತ್ ಗಂಟೆ ಆದ್ನು ಕೋಡೆ ಮನೆ ಲೇಟ್ ಆತನತ ಕಾಸು ಕೊರೋಡ ಇಜ್ಜತೆ ಐಕ್ ಒತ್ತು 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 ಏತು ತೀರ್ನತ್ತು ಕಾಸು ಕೊರ್ರೆ ಎತ್ತನಾಗ ಒತ್ತುದಾಯರು ಒಂಜಿಲ ಒತ್ತುದಾಯರು ಏರ್ಲ ಮರ್ಲ ಬಂದದು ಎಂಕುಲು ಒತ್ತನಿಗೆ ಕಾಸು ಕೊರೋಡು ಬೇಗ ಬೈದೇರು ನೀನು ಇಜ್ಜೆ ಇನಿ ಬರ್ಪೆಂದು ಬಂತೇರು ಮಾರ್ರೆ ಅನ್ನೆ ಓಡೆ ಪೋಯೇರು ಅನ್ನೇ 6 ಜನ ಪರ್ದು ಟೈಟ್ಗೆ ಆಯ್ತಾ ಓಲ ಆರೇನು ಬರಿಕ್ ತೋಡ್ರು ಬೂರ್ದಿತ್ತೇರು ಬಂದದ್ದು ಓಲ ಬರಿಟ್ ಜಬಡಾರೆ ಬೈರ ಅಂದು ಪಾಪ ವರ್ಷ ಚಂಡಿ ಆಪಿನ ಬರ್ಚಿಂದು ಮೈಲಾರಿ ಆಣಸಾಂಡಿ ಆ ಎನ್ನವನ ಸಾಂಡಿ ಇರ್ನಾಂಡಿ ಮೆಗ್ಗೆ ನನಲ ಬೈಜೆ ಮೆಗ್ಗೆ ಬೈಜೆ ಮೈಲಾರಿ ಒಂಜಿ ಲೈಕ್ ಕೇರೋಡಯಾನು ಓ ಇಲ್ಲ ಏರು ಮೆಗ್ಗೆ ಸಚ್ಚು ಬೈಜೆ ಸಚ್ಚು ಓಡೆ పోతుండ ಪರ್ದು ಜೈದು ನಂದು ಅಭಿ ಒಲ್ತಾರು ಉಲ್ಲರಾ ಅಭಿ ಒಲ್ತಾರು ಓಲ ಬಂಡೇರು ಬಂಡ ಬೆಳ್ತಂಗಡಿಯಾ ಅದನ್ನ ಬಂಡೇರು ಇನಿಮೆ ಕುಡಂಜಿ ಪ್ರವೀಣ್ ಸನಿಲಿಜ್ಜೇರು ಪರಂಗಿಪೇಟೆ ಓ ಒಂದು ಎಸ್ ಮೈಲಾರಿ ಕೊರತೆ ಆಂಟಿ ದಾದಿ ಕೊರತೆ ಆಂಟಿ ಕೊರ್ತೆ ಬಣ್ಣಿನತೆ ಓಕೆ ಕೊರಿಯಾರತೆ ಇದೀಗ ಮಸ್ತ್ ಧನ್ಯವಾದ ಎಂಕಲ್ಲ ಮಾತ ಜನಕಲ್ನ ಎಂಕಲ್ಲ ಈ ಟೀಮ್ ದನ ಇಟ್ಟು ಮಾತ ಇದೀಗ ಧನ್ಯವಾದ ಆರು ಇಜ್ಜಿಂಡಲ್ಲ ಆಂಟಿಯನ್ನ ಚಿಕ್ಕಮ್ಮ ದಾದ್ದೆ ಆರಿಯನ್ನ ರಡ್ಡಲ ಒಂಜೆ ನಿಕುಲು ಒಲ್ಪದಕ್ಕುಲು ಕವಿತಕ್ಕ ಎಂಕುಲು ಸುರತ್ಕಲ್ದಕ್ಕುಲು ಸುರತ್ಕಲ್ ಮೈಲಾರಿ ಅಂದಿ ಯಾವ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಅಂದಿ ಎಂತ ಅಂದಿಗೆ ಅಭಿ ಪೂಜೆಗೆ ಒಂಜೆ ಒಂತೆ ಐಕ್ ಪನ್ನಿ ಅಂಟಿ ಆವಾಡು ಹಂದಿ ಅಲ್ಲಲ್ಲಿ ಪಂಡಿನದವಳು ಬೇರೆ ಮೈಲಾರಿ ಅಂದು ಪಂಪಿನ ಪ್ರವೀಣ್ ಕುಮಾರ್ ಓ ಏರಿ ಕನ್ನಡದ ಮೈಲಾರಿ ಬೆಪ್ಪೇರನ್ನ ಅತ್ತಿ ಒಂಜಿ ಮೈಲಾರಿ ಬತ್ತೇರು ಗೊತ್ತಂಡೆ ಆರು ಬರೀಪಿನ ಸ್ಪೆಲ್ಲಿಂಗ್ ಪಂಡ 6 ಸರಿ ಬರೀಪಿನಿ ಕನ್ನಡಡು ಐಕೆ ನಾವು ಓದಿನಿ ಜೇಕೆ ಬಟ್ರು ಬತ್ತೇರು ಅಕ್ಕೆ ಹಾಯ್ ಉಂಡರೆ ಯಾನು ಉಂತಿಜಿ ನಾನು ನೋಡು ಡಿಸೆಂಬರ್ 2 ಬೊಕ್ಕ ಕವಿತಲ ಆಂಟಿ ಕರೆಕ್ಟ್ ಆಂಟಿಯೇ ಅಲ್ಲೇ ಬಟ್ರು ಬತ್ತೇರು ಜೇಕೆ ಬಟ್ರು ಬತ್ತೇರು ಏಯ್ ಓಡೆ ಆಂಟಿಯೇ ಕೇಕಿಲಿ ಕರಮಿನ ಬಿಡೋಗ ಆಂಟಿ ದಾದಾ ಸ್ಪೆಷಲ್ ಇನಿ ಎಂಕ್ಲೆಗ್ ಸ್ಪೆಷಲ್ ಪೀರಪ್ಪು ಕರಿ ಬೊಕ್ಕ ದಾಲ್ ಇರೇಗ ದಾದೆ ಇನ್ನ ಮನಸ್ಸಾಂಡ ಕವಿತಾ ಹಾಯ್ ಮನೊಂದಿಲ್ಲೇರು ಭಟ್ರು ಭಟ್ರು ಬೋಡು ಎಲಂಜಿ ಮದಿಮೆಗ್ ಅಲೆ ಹಾಯ್ಗೆ ಆಂಟಿ ಹತ್ತು ಶೂಂಠಿ ಆಲೆ ಯಾನತ್ತು ಎಲಂಜಿ ಡಿಸೆಂಬರ್ದು ಬೊಕ್ಕ ಅಚ್ಚು ಶೂಂಠಿ ಯಾನ ಆಂಟಿ ಅಲ್ಲಿ ಶುಂಠಿ ಅಚ್ಚಿ ಶುಂಠಿಗೆ ಈಕ್ ಬಟ್ರು ಕೊಡತಾ ಅಲ್ಲ 60 ಗೋಧಿದ ಗಂಜಿ
ಏರೆಗೆ ಅಚ್ಚುಗ ಅಚ್ಚನಿಗೆ ಗೋಧಿದ ಗಂಜಿಗೆ ಗೋಧಿದ ಗಂಜಿ ಒಬ್ಬರು ನಿಜ್ಜಿ ಸಾರಿ ತೋಜೊಂದಿಜ್ಜಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮನ್ಪೊರ ಈ ಸಲ ಎಂಕಿಜ್ಜಿ ಮಾರ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಏರ್ ಮನ್ಪೇರ ಹಾಕಲು ಕಂತು ಕೊರ್ಲೆ ಒಂಚೂರು ತಂಗಡ್ಡು ಕನಪು ಎಂಕಂತ ಮನ್ಪೇರ ಉದ್ದೇಶನ ಕಂತು ಕೊರ್ಲೆ ಅತಿ ಇನಿ ಏಕಾದಶಿ ಆತ ಗೋಧಿದ ಗಂಜಿ ಇನಿ ಓ ಇನಿ ಏಕಾದಶಿ ಗೋಧಿದ ಗಂಜಿಯ ಎಂಗ್ಲೇದ ಆಲೆಜ್ಜಿ ಎಂಗ್ಲೇಗು ಮಣ್ಣು ಮಣ್ಣು ತಗ್ಗಬಸ ಪೂರದಿಪ್ಪ ಬಾಕಿ ತಗೊಳ್ಳು ದಾನಿ ಬೈಜೆ ಇರುಂದಿ ಅನ್ನ ಏತು ಜನ ಮಿಸ್ ಸಚ್ಚು ಬರ್ಸ ಬತ್ತನತ ಓಲ ಚಲಿಕ್ ಮೂಲೆಡ್ಲೇರು ಪ್ರವೀಣ್ ಸನಿಲ್ ಇಜ್ಜೇರು ಸಂದೀಪ್ ಇಜ್ಜೇರು ಬಕೊಂಜಿಯರ್ ಮಾರ ಮಿಸ್ ಕೆಲವು ಇಜ್ಜೇರು ಮಯ ಮಾತಪ್ಪ ಇದು ಯಾನುಲ್ಲೆ ಈ ಅಭಿ ಉಂಡು ಇತ್ತೆ ಇಚ್ಚಿನ ಕುಲುಲಾ ಇಜ್ಜೇರು ಓ ಉಳ್ಳೇರಿ ಉಳ್ಳೇರು ಪ್ರವೀಣ್ ಕುಮಾರ್ ಬಾಕಿ ದಕ್ಕಲು ಏರಿ ಏರಿ ಒಂಜಿ ಇಜ್ಜೇರು ಬರ್ಸಾತ ಅಂಚ ಬೇಗ ಜಪ್ಪುನು ಅಭಿಭೂಜಾರು ನಮ್ಮ ಒಂಜಿ ಒಂಜಿ ಟೂರ್ ಪೈ ಟೂರು ಪೈ ಟೂರ್ಗೇರು ಮಾತ ಬರ್ಪೇರು ಟೂರ್ಗೇರು ಬರ್ಪೇರು ಕೈದೆರ್ಪಲೆ ಟೂರಿಗೆ ಬರ್ಪೇರು ಕೈದೆರ್ಪಲೆ ಬೇಗ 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 ತೆರಪಲೆ ಟೂರು ಬರ್ಪನಾಗು ಖರ್ಚಿ ಅಭಿನ ಬರ್ಸಾ ಚಲಿ ಉದಯವರೇ ಮುಗಲ್ ನಮಸ್ತೇನೆ ಒರಿಲ್ಲ ಸರಿ ಕಟ್ಟದ ಲೈವ್ ಮೆಂಬರ್ ಉಡುಪುಜಾರದ ಇರೇಗೆ ಜಾಸ್ತಿ ಕಾಲಿಯೇ ಅಂದಿಯೇ ಏರು ಮಾರ್ರೆ ನಾವು ಮ್ಯೂಟ್ ಮಾಡ್ಪುಗ ಓಕೆನಾ ಅವೇನು ಇತ್ತೆ ಪಾತೆರ್ಲಿ ಗೇತು ಕಾಲಿ ಪುಂಡಿ ಏರ್ ಪುಂಡಿ ಈರು ಪೊರ್ಲ ತಂಚ ಅಮ್ಮ ದೇವರೇ ಏರ್ ಹಚ್ಚ ಟೂರು ಪೋಯಿ ಬನ್ನಿ ನೀರು ಅಭಿಯತ ಕೈದೆರ್ಪಲೆಗೆ ಮಾತಾ ಟೂರು ಪೋಯರೆ ಟೂರು ఇంకా అబ్బా ఎంకలంచేని ಅರೆಗೆ ಇಂಕತ್ತಿಗೆ ಅಭಿ ಒಲ್ಲೇರು ಅಭಿ ಟೂರು ಪೋಯಿ ಬಂಡೇರು ಅಚ್ಚು ಪಿದಾಡು ಯಾನ್ ಇಜ್ಜಿ ನಿಖಲು ಪೋಲೆ ಜೋಲಿ ಮನ್ಪುಲೆ ಟೂರು ಪೋಯರು ಅಭಿ ಬನ್ನಿ ಅಭಿನ ಖರ್ಚಿಗೆ ಪೂರ ವನಸ್ಸು ತಿಂಡ್ರೆ ಪೋಪಿನ ಬರ್ಪಿನ ಮಾತ ತಾನೇ ಜಾಸ್ತಿ ತೋಜ ಒಂದಿಜ್ಜೆ ಅನ್ನಲ್ಲ ವಿಡು ಇನಿ ಸಚ್ಚು ಇಜ್ಜೇರಿ ಮಾರ್ರೆ ಏರಿ ಪ್ರವೀಣ್ ಅಣ್ಣ ಎರೆ ಬಂಡಿ ನೀರು ಅರೆಗೆ ಇದಲ್ಲ ಅದು ரெண்டு வத்தடு ಓಲೇರು ಮೂಜಿ ಬತ್ತಡು ಯಾನ್ ಲೆಕ್ಕ ಮನ್ಪೆ ಇನಿ ಪಂಚಮಿ ಮಿಸ್ ಸಚ್ಚು ಮಿಸ್ ಮೆಂಬರ್ ಮಿಸ್ ಬುಕ್ಕ ಏರು ಕುಡಂಜಿ ಪ್ರವೀಣ್ ಸನಿಲ್ ಮಿಸ್ ನಾಲ್ ಮಿಸ್ ಪ್ಲಸ್ ಪ್ರವೀಣನ್ನ ಪಂಡಿರಿ ಸಮಾಜಿಂಕ್ ಬಕ ಇಂಚನ ಪನ್ಪುನ್ ಎನ್ನ ಮೈತಿನೆ ಪ್ರವೀಣತೆ
ಓ ಅಲ್ಲ ಮೈತಿನ ಪುದರ್ಲ ಪ್ರವೀಣೆ ಇತ್ತೆ ಬರ್ಪೆ ಪನ್ಪೇರು ಎಲ್ಲರಿ ಟೂರು ಪೋಯಿ ಬಲೆ ಬಂದು ಅನ್ನ ಇಲ್ಲಡೆ ಪೋದು ಗಾಡಿ ಉಂತಾಂಡ ಎಂಕ್ ಎನ್ನ ಹಸ್ಬೆಂಡ್ ನೆರ್ಪೇರು ಪನ್ವೇರು ಸುವರೇನು ಪುದರ್ದೇದು ಲೆತ್ತು ಲೆತ್ತು ಅಭ್ಯಾಸ ಆತಂಡು ಅಂಚ ಅಲ್ಲ ಅತ್ ಎಂಕ್ ಏರ್ಲೆ ಗಾಡಿ ಕಾಂತ ದೀಲೆಗೆ ಟೂರು ಪೋಯಿ ಬಂಡ ಸೀದಾ ಪೋಪನೆ ಎಂಚಿ ಉಂತಾರೆಜ್ಜಿ ಗಾಡಿ ತಿರ್ಗದು ಮಾತೆರ್ಲ ಪ್ರವೀಣ ಅದು ಬಂಗಾಂಡು ಕೋಡೆ ದೈವದ ಪುದಾರ್ಗು ನನ್ನ ದೀವೋಡು ಪುದಾರ್ ಓಕೆ ಓಕೆ ಪುದಾರ್ ದಿಲೆ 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 ಬೇಡ ಅಲ್ಲ ಬೇಕು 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 ಹೆಸರಿಡಿ ಏನು ಮಾಮೂಲಿ ಲೆಪ್ಪು ಲೆಪ್ಪಾರೆ ಮದಿ ಮ್ಯಾದ್ ರಡ್ಡು ಜೋಕುಲುಂಡಿಗೆತ ಮಾಮಾರ್ ಪ್ರವೀಣ್ ಮ್ಯಾಮ್ ಅರೆ ಮದಿ ಮ್ಯಾದ್ ಮಾ ಪೊನ್ನೊಲೆಗ್ ಮದಿ ಮ್ಯಾಡ ಆಂಟಿ ಆಂಡಾ ಅಂಚನ ಅರೆ ಮದಿ ಮ್ಯಾದ್ ರಡ್ಡು ಜೋಕುಲುಂಡು ಮಾಮ್ ದಾದೆಂದಿ ಪುನಿಯೇ ಕರೆಂಟ್ ಪೋಂಡಿಯೇ ಇತ್ತೆ ಬರ್ಪುಂತುಲೆ ಬಕ ಕೋಪ ಕವಿದ ದಾದೆಕ್ ಮಾಮೂಲಿ ತಿನ್ನಕ ಬೊಕ್ಕ ದಾದಲೆ ಪುನಿ ಅಲ್ಲಿ ಅನ್ನೆಲ್ಲ ಸರಿ ಹಬ್ಬಜಿಗೆ ಕೋಪಗೆ ರಾಜಿ ಕೋಪಣ ಮಲ್ಲೆಜ್ಜಿ ಎಲ್ಲ ಕಾಣೆ ಕಾಪಿ ಬರ್ಲೆ ಕೋಪಣ್ಣ ಮಲ್ಲೇಜ್ ಎಲ್ಲ ಕಾಣೆ ಕಾಪಿ ಬರ್ಲೆ ಏನ ನಾಂಟಿ ಬಂಡಾರು ಅಂದು ಕವಿತಾ ನಾಂಟಿ ಬಂಡಾರು ಇದೇನು ಮಾಮೂಲಿ ಎಪ್ಪುನ ಮಲ್ಲ ವಿಷಯನಾ ನನ್ನ ಲೆಪ್ಪೆ ಅವೇ ಅಬ್ಬಾ ತೆಲಿ ಬುದ್ದುಲಗೆ ಎಂಗ್ಲಿಗೆಲ್ಲ ಇಂಜಿ ಪೋಯರುಂಡು ಪೊಂಪೈಲ್ ಬೆಲೆ ಬಂತಾರದ ಅಚ್ಚು ಎಂಗ್ಲು ಪೋಯಿ ಪೊಂಪೈಲ್ ಅರ್ನ ರೆಸ್ಟೋರೆಂಟ್ ಪೋದುಂಡದ ಪೂರ ತಿನ್ಕ ಕೋರಿ ಪೂರ ತಿಂದದು ಬಿಲ್ಲಾರೆ ಬರ್ಪೇರು ಆಂಟಿ ಪ್ರವೀಣ್ ಮಾಮ್ ಎಂಗ್ಲಿ ಕೊಂಚ ಪ್ರವೀಣ ಮಾಮ್ ಉಂಡದ ಆರೆ ಮಾಮು ವಾ ದಾದು ಗೊತ್ತುನಾ ನಮಕ ನುಂಡತ ದಾದಾ ಆರೆ ಪ್ರವೀಣೆ ಕವಿತಾ ಆಂಟಿ ಅಂದು ಐಕೆಗೆ ಎಲ್ಲೆತ್ತಿರಿ ಮಾಮು ದಾದ ಪನ್ನಿ ಗೊತ್ತುಂಡಾ ಎಲ್ಲಂಜಿ ಅರ್ನ ನೆಟ್ಟೆ ಒಂಚಿನ ಮಾರ್ದ ಒಂಜಿ ಪಂಪೈಲ್ ಹೋಟೆಲ್ ಉಂಡಿಗೆ ಪೊಯ್ನಮ್ಮ ಪೂರ ಫ್ರೀ ಪರ್ರೆ ತಿಂಡ್ರೆ ಪೂರ ಫ್ರೀ ಅಂದ ಐಕ್ಕೆಲ್ ಎತ್ತೀನಿ ಓ ಮಾಮು ಇಜ್ಜೇರು ಮಾಮ್ ಪೋಯೇರ್ ಯಾಂದ ಎತ್ತೀಮ ಬಾಕಿ ವರ್ಷ ಬರೊಂದು ಇಜ್ಜಿ ಫೋನ್ಗೆ ಅತ್ತಿ ಆರು ಇನ್ಸ್ಟಾಡು ಜೋಗುಲ್ನ ಫೋಟೋ ಪಾಡ್ದಿಜ್ಜೇರು ಬೊಕ್ಕ ಪ್ರಪೋಸ್ ಮಲ್ಪಂದೆ ಕುಲ್ಲೇರಾ ಖಂಡಿತ ಇಜ್ಜಿದೆ ಒಂತ ಆತ ಬರೊಂದು ಇಜ್ಜಿ ಇರಿಗ್ದಾನೆ ನಂಜಿ ಅಚ್ಚು ಇರಿದಾನೆ ನಂಜಿ ಆರು ಇನ್ಸ್ಟಾಟ್ పొడిదినಲ್ಲ ಜೋಕಲ್ನ పొడి ಐಟ್ ಫೋಟೋ ಪಾಡ್ದಿಜ್ಜಿಂಡ ಅದೇ ಅರೆ ಇರಿದ ಅಲ್ಲಿಗ್ದಾನೆ ನಂಜಿ ಬೀಕ್ತಾಯಿ ನಂಜಿ ಅಂದು ಪಕ್ಕಡಿಜಿನಲ್ಲ ಅಲ್ಲಿಗ್ದಾಯಿಗ್ ನಂಜಿ ಇನ್ಸ್ಟಾಟ್ ಫೋಟೋ ಪಾಡು ಜೇರಾರು ಅರ್ನ ಇರು ಬೇತ ಮತ್ತ ಪಾಡ್ಲಿ ಏನ್ಲೆ ಸಪೋಟು ಹೆಂಗೆ ದಾನಿ ಇರಿಗತ ನೆರ್ಪಿರಿನ ಬಡಿದಿ ಕುಡುಜಿ ನಾಲ್ ಪ್ರಪೋಸ್ ಬರೋಡು ಪ್ರಪೋಸ್ ಮಲ್ಪಾಡು ಯಾನು ಬಾಲೆ ತೆಪ್ಪ ದೇವರೇ बोलता ಬಾಳೆಗೆ ಬಾಳೆ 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 ಹತ್ತು ಬಾಳೆ
ಬಾಲೆ ಥ್ಯಾಂಕ್ ಯು ಸಪೋರ್ಟ್ ಮಾಡಿದೆ ಬೊಕ ಕಾರ್ತಿಕ್ ಪುತ್ತೂರು ಬತ್ತೇರು ಬಲೆ ಬಲೆ ನಮಸ್ಕಾರ ಅಂಚನೆ ಬಂದಾಗ ಮಿತ್ತರು ಒಂಜಿ ಇರ್ನ ಅಮೂಲ್ಯವಾದ ಹಸ್ತದಿಂದ ಒಂದು ಲೈಕನ್ನು ಕೊಡಿ ಅಚ್ಚು ಕಾರ್ತಿಕ್ ಪುತ್ತೂರು ಬತ್ತೇರು ಪುತ್ತೂರ್ದಾರ್ ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ನಮಸ್ತೆ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಏ ಅಭಿ ಪೋಯರಾ ಅಭಿ ಅಭಿ ಉಳ್ಳೇರು ತೂವು ಒಂದು ಉಳ್ಳೇರವ ಪೂರ ತೂಪಿನೇ ಓ ಪುತ್ತೂರ್ದಾರ್ ಎಸ್ ಪುತ್ತೂರ್ದಾರ್ ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ಮಾಮಿ ಮದಿಮೆಂಜಿ ಆಂಡೆ ಗೆತ್ತ ಅವು ದಾದನ ಒಂಜಿ ಗಾಳಿ ಗೆಡು ಆಯ್ನಿ ದಾದನ ಒಂಜಿ ತತ್ತು ಮೋಸಡು ಅನ್ಎಕ್ಸ್ಪೆಕ್ಟೆಡ್ ಅಭಿ ಪೂಜನ್ ಉಲ್ಲೆ ಉಲ್ಲೇರು ಉಲ್ಲೇರು ಕಾರ್ತಿಕ್ ಪುತ್ತೂರು ಪೋಡ್ಚಿ ಉಲ್ ಪಾರಜ್ಜಿ ಬತ್ತನ ಪಾರಜ್ಜಿ ಒಂಜ ಬರ್ರ ಬಲ್ಲಿ ಬತ್ತನ ಪಾರಜ್ಜಿ ಆ ಒಂಜಿ ಗಲಿಗೆ ಇಡ ಆಪಿನತೆ ಭಯಂಕರ ಹೆಂಗ ದಾಲ ಗೊತ್ತಿಜ್ಜಿ ಮಾರೆ ಮುಗುಲ್ ದಾದ ಪಾತೇರ್ನು ಎಂಕಲ ಇನ್ಸ್ಟಾ ಓಪನ್ ಮಾಡ್ಪೊಂಡು ನಾನು ಇನ್ಸ್ಟಾ ಓಪನ್ ಮಂತದು ಎನ್ನೊಂಜಿ ಸಿಂಗಲ್ ಪಿಕ್ ಪಾಡೋಡು ತೂಡು ದಾದ ಮಾತ ಬರ್ಪುಣ ಒಂದು ತೂಕ ದಾದ ಬರ್ಪುಣ ಜಯ ಕರೆಂಟ್ ಬೋಂಡು ಅಂದಿಯೇ ಗೊತ್ತಾವು ಡಿಸೆಂಬರ್ 4 ಡಿಸೆಂಬರ್ 4 ಡಿಸೆಂಬರ್ 10 ಅಭಿ ಇದ್ದೀರಾ ಕಾರ್ತಿಕ್ ಉಲ್ಲರಾ ಕಾರ್ತಿಕ್ ಅಭಿ ಓಲರ್ ಓಲಿರಿ ಉಲ್ಲೇರು ಉಲ್ಲೇರು ಒಲ್ಲೇರು ಒಲ್ಲೇರು ಮಾರ್ರೆ ಬಾ ದೇವರೇ ಓಡೆ ಪೋಪಿನಿಯೇ ಒಂಜಿ ಅಪ್ಪಗ ತೋಜೋದು ಉಪ್ಪೊಡಿ ನಿಕ್ಕುಲು ಕೇರ್ಲು ಇಜ್ಜೇರು ಬಂದು ಪೋ ಅಕಲು ಮನಿ ಪುಜೇರು ಅಕಲಕಲೆ ಪಾತಂದ್ರೆ ಮುಂಕು ಅದೇ ಮೊಕ್ಕಲು ಮಾತ ಏನನು ತೂದುಪ್ಪಿರತೆ ಹೋಯ್ತು ಅಲ್ಲಿಂದ ಕವಿತೆ ತೂತಾರ ವ್ಲಾಗುಡಿಲ್ಲ ಅಲ್ಲಿ ಅಕಲ ಪೆಟ್ಟಿತ್ತನು ಎಪಿಸೋಡಿ ಪೂರ ಪಾತ ಒಂದು ಗಮ್ಮತ್ತಿತ್ತನು ಬರ್ತಡೇದ ಪಾರ್ಟಿಗೆ ವ್ಲಾಗುಡಿಲ್ಲ ಅಲ್ಲ ಎಂಕ್ ಪೂರ ಇಲ್ಲ ಅಲ್ವ ಆಗಡು ಯಾನ್ ತೂತೆ ಕೋಡೆ ಏಪ ಈರ್ ತೂಪರ್ ಒಂಜಿ ಕಮೆಂಟ್ ಪಾಡ್ಯಾರ ಮಾರೆ ಎಂಕ್ ಈರ್ ತೂಯರ್ ಬಂದು ಹೆಂಗೆ ಗೊತ್ತವರ್ಚ ಒಂಜ ಲೈಕ್ ಸೂಪರ್ ದಾದಂಡ ಪಾಡೋಡು ಈರ ದಾಲಜ್ಜಿ ತೂತು ಪೋಪಿನೇ ಈರು ಪೊರ್ಲತ ಬೊಕ ತುಯ್ಯರ ಪೊರ್ಲುದಾರೆನಾ ಭಯಂಕರ ಪೊರ್ಲತ ಯಾನ್ ತೂತಿಜ್ಜಿ ತೂಲೆ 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 ದಾದೇನು ತೂವನ್ಯಕುಲು ಪೂರ ತೂಲೆ ತೂವನ್ಯಕುಲು ಪೂರದ್ರಲ್ಲಿ ವಾಗುಡು ಲಾಗುಡು ಲಾಗುಡು ಎಂಗ್ಲೇ ಮಾತ ನಿಕುಲು ವಾಗುಡು ತೂಲೆ ಕಾಮಿಡಿ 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 ಹೊರತುಂಡ ಯಾವ ಹೊರತುಂಡ ಯಾವ್ಗೆ ಗಾಡಿ ಎಡ್ದು ಓಡಿಸಿ ಹೊರತುಲೆ ಜಾಲಿ ಅಪ್ಪ ಜಾಲಿ
4 ಜನ ಲೇರು. ಪ್ರವೀಣ್ ಕುಮಾರ್ ಅಚ್ಚು ನೀರು ದೀತಾನ ಮೀಯರ ಇದು ಬೇಗ ಮೀದುಗುಳ್ದನ ಇಜ್ಜಿ ಅಮ್ಮ ದೀತೇರು ಯಾನ್ ನನ್ನದಿ ಓ ಅಂಚ ಅಮ್ಮ ದೀದ ನೆಕ್ಸ್ಟ್ ನಿನ್ನ ಟ್ರಿಪ್ಪಾ ಕವಿತಾ ಮೀದಾಂಡ ಛೇ ದಯಗಿ ಅಲ್ಲಿ ಮೀಯರಿಜ್ಜಿ ವಾರ ಗೊರ ಮಾತ್ರ ಉಂಡರ ಮಾತ ಇಂಕುಲು ಉಂತಿ ಜನ ನಾವು ನೋಡು ಒನಸ್ನಾನ ಓಡು ಇಜ್ಜಪ್ಪ ಕೇನಿ ಮಾರೆ ಇದಾಯಿ ಒಗರನೆ ಬಾಡುನಿ ಅತ್ತಿಗೆ ಏನಿ ಇರುಂಡರ ಅಬಿ ಎನ್ನಾಂಡ್ ದಾದ ಸ್ಪೆಷಲ್ ಇನಿ ಕಜಿಪೆಂತ ನಮಗೆ ದಾಲು ಏರ್ನ ಒಂದು ಸಾತಿಜಿ ಕವಿತಾ ನೆತ್ತರ್ತು ಈರು ಕೊರ್ಪುನ್ಯ ಅನ್ನರ್ಪೆತ್ತೆ ಸರಿ ನೇರು ಬಿಡುಡ್ಚಿ ನೆರಡ್ಚಿ ಮಾರ್ರೆ ಪಾಪ ನೆರಡ್ಚಿ ನೆರಡ್ಚಿ ಅತ್ತ 4 ಜನ ಲೇರತ್ತ ಇಟ್ಟು ಪುತ್ತೂರು ಪೋಯರಾ ಪುತ್ತೂರ್ದಾರು ಪೋಯರಾ ಇತ್ತ 2 ಜನ ಅಲ್ಲ ಪುತ್ತೂರ್ದಾರು ಪೋಯರು ಈ ಪೂರ ಕೆಲವು ಇಜ್ಜೇರು ಕತ್ತಾರ್ದಾರು ಇಜ್ಜೇರು ಪಂಚಮಿ ಇಲ್ಲ ಅತ್ತ ಮಾರೆ ಮಾತೆಲ್ಲ ಏನನು ಅಕ್ಕ ಬಂದ್ಪೇರು ಎಂಕ್ ಪ್ರಾಯ ಆತಿಜಿ ಮಾರೆ ಎಲ್ಲಿಯ ಪ್ರಾಯ ಎಂಕ್ ಅಂದು ಇಜ್ಜಿಂಡಲ್ಲ ಅಕ್ಕ ಬನ್ನಿ ಏರು ದೇ ಪ್ರವೀಣ ಅಲ್ಲಿ ಎಲ್ಲಿ ಮದುವೆ ಆತಿಜಿ ಅಲ್ಲಿಗೆ ನನ್ನ ಮದುವೆ ಅವಳು ಇರಿಗೆ ಜೋಗುಲು ಉಂಡತ ಅಲ್ಲಿಗೆ ಮದುವೆನೇ ಆತಿಜಿ ನಾನು ಡಿಸೆಂಬರ್ ಅವಳು ಅಲ್ಲಿ ಎನ್ನ ಅಕ್ಕನ ಮಗಲು ಮಸ್ತ್ ಇಲ್ಯ ಎಂಕರಡ್ಡ ವರ್ಷಕ್ಕೆ ಮಲ್ಲಾಲ್ ಅಕ್ಕಲೆಪ್ಪಿರಂದು ಮಲ್ಲ ಒಂದು ಎನ್ನೊಡ್ಚಿ ಮಾತಿರ್ಲ ಅವೇ ಅಂಚ ಎನ್ನೊಡ್ಚಿ ಅವೇ ಪ್ರವೀಣ್ ಮಾಮು ಅಕ್ಕ ಪಂದು ಲೆತ್ತೇರು ಅಕ್ಕ ಪಂಡದು ಲೆಪ್ಪು ನಗಲು ಬತ್ತಿರಿತ್ತೆಲ ಎಕ್ಕ ಸಕ್ಕಲ ಏತಾಂಡಿ ರೇಗ್ ಒಂಜಾಯಿನಿ ಅಲೆ ಕೊಂಜೆ ಒಂಜಾಂಡು ಡಿಸೆಂಬರ್ 10 ಈ ಅಂಜೆ ಒಲ್ತಿರ್ದು ಬರ್ಪಿನ್ಯಾ ಸೇ ಹಾಯ್ ಬಾನದು ಬರೋದಿಲ್ಲ ಕೂಡ ಪೊನ್ನುಂಡ ಪ್ರಾಯ ಕೇನರ ಬಲ್ಲಿಗೆ ಸಾರಿ ಸ್ವೀಟ್ 16 ಇಂಕ್ 14 ಚಪಾತಿ ಲಡ್ಡು 11 ವೀಡಿಯೋ ಮಲ್ತಾರ ಬೇತದಾಲ ತಿಕ್ಕಿಜ
ಊಬಲ್ನೆ ಊಬಲ್ನೆ ಚಪಾತಿ ಲಾಟ್ರ ಅವಿಜ ಆವಾ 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 ತಿಳ್ತೊಂದುಲ್ಲೆ ಒವಿಯ ಚಪಾತಿ ಲಾಟ್ನ ಚಪಾತಿ ಲಾಟ್ನ ಓ ಉಂಡು ಅನನ ಪಾತಿಯಾ ಇತ್ತೆ ಪೊನುಲಿನ ಪ್ರಾಯ ಆಗ್ಲು ಮೋನೆ ದಿಕ್ಕಿನಾಗ ಗೊತ್ತಾಪುಂಡು ಅನೆ ಬರ ಪೂರಕಲ್ನ ಬಾ ದೇವರೇ ಅನನ ಪಾತಿಯ ಯಾನ್ ಎನ್ನ ಮೆಗ್ದಿ ಬೊಕ್ಕ ಮೆಗ್ದಿ ನಮಗೆ ಯಾನ್ ತುಲೆ ಯಾನ್ನ ಮೋನೆ ದೆಕ್ಕೆರಿಗಿಜ್ಜಿ ಯಾನ್ ದೆಕ್ಕದೆ ನಾಳದ ಆಲ ಪಾಡ್ದು ಜಾನ್ ಮೋನೆ ಈ ನನೆ ಬರ ಗೊತ್ತಾಪುಂಡು ಬಂಡರದು ತುಲೆ ತುಲೆ ಇಜ್ಜಿ ಒಂಜಿ ಚೂರಣ್ಣಲು ಬರಡು 1998 ಎಂಕಲ ತೊಲೆ ಓಂಡು ನ್ಯಾಚುರಲ್ ಅಂದು ಪೂರ ಒಂಜಿ ಚೂರನ ಬಾರ್ಡು ಮೋನೆ ದೆಕ್ಕಿಂಡಲ ಇಂಚೆನೆ ಮೋನೆ ದೆಕ್ಕಿಜಿಂದಲ ಇಂಚೆನೆ ಎಂಕುಲು ಚೇಂಜಸ್ ಇಜ್ಜಿ ಅಲ್ಟ ಕೇಳಲಿ ಕವಿತಡ ಎಂಚ ಬಂದು ಇಂಕಲ್ನ ಫ್ಯಾಮಿಲಿಡ್ ಪ್ರಾಯ ಆಂಡಲ ಗೊತ್ತಾಪುಜಿ ಅಬಿ ಓ 97 98 ಸರಿಯಾಂಡು ಒಂಜಿ ವರ್ಷಗ್ ಅಚ್ಚಿ ಎಲ್ಯ ಚಾ ಇಂಗುಲ್ಲ ಅಪ್ಪಂಡ ಮೆಗ್ದಿ ಪಲ್ಲೆ ಅವಿ ಏರ್ ಬನ್ನಿ ಅಬಿ ಅಬಿ ಅಬ್ಬಾ ಇರುತ್ತಾಜಾರ ಈಗ ಅವಲ್ಲ ಅವಳ್ದಲೆ 96 ಬತ್ತೇರು ಲೈನ್ లేదు ಡಿಸೆಂಬರ್ 27 ಆಪು ಅತ್ತು ಪ್ರವೀಣ್ ಬತ್ತೇರು ಆರೆಗೆ 96 ದಾರಿಗೆ ಸರಿಯಾಂಡು 96 97 98 ಹಾ ಅಬಿಗೆ ಮ್ಯಾರೇಜ್ ಆತನಿಗೆ ಅಂದ ಆವಲಿ ಮಾರ ಅಬಿ ಮ್ಯಾರೇಜ್ ಆಂಡ ಅವಾಗ ಏತು ವರ್ಷ ಆಂಡು 27 ಆಂಡ 21 ವರ್ಷ ಗಂಟೆ ಜೋಕುಲ ಆತನ ಮಾರ ಆವಲಿ 28 ಆಂಡು ಏರಿಗೆ ಆತ ಅಬಿಗೆ ಮದುವೆ ಆತನಿಗೆ ಲವ್ ಮ್ಯಾರೇಜ್ ಅಂದು ಪತ್ತೊಂಜಾಂಡಲ ಆಪುಂಡು ಅಂದಂದ ಆಪು ದಿಸ್ ಈಸ್ ಮೆಸೇಜ್ ಐಡು ಜೋಕ್ಲು ಮನ್ಪುನ ಬಾರ್ ಮಲ್ಲ ಖುಷಿಯತೆ ಅರವಿಂದ್ ಬೋಳರ್ನ ಡೈಲಾಗ್ ಲಾಕ್ಡೌನ್ ಆತೇರಾ ಅಂದು ಇಲ್ಲಡಿತ್ತೀರ ದಂಚ ಲಾಕ್ಡೌನ್ ಆತೇರಾ ಅಂದು ಮದಿ ಮಂದು ಲಾಕ್ಡೌನ್ ಆತೀನಿ ಏರಿ ಅಬಿಯಾ ಪ್ರವೀಣ ಖರ್ಚು ಕಮ್ಮಿ ಆಯ್ತಾ ಪ್ರವೀಣ್ ಪುರ್ಸೊತ್ತು ಜಾಂಡಿಗೆ ಲಾಕ್ಡೌನ್ಡು ಅಲ್ಲಿ ಪಂಡಿನಿ ಖರ್ಚು ಇಜ್ಜಂದೆ ಆತೀನಿ ಇಂದು ಕಾಸು ಅಂತ ಕಮ್ಮಿ ಆಯ್ತು ಏರೆಲ್ಲ ಪೆರೆಜ್ಜಿ ಅಂಚ ಒರಿಂಡು ಪೂರ ಏರು ತೂಪುನು
ಅರೆ ಪುರ್ಸೊತ್ ಇತ್ತೀಚೆಗೆ ಬಾರ್ಡ್ ಬೇಲೆ ಎತ್ತಿಂದು ಅಲೆ ಅಭಿ ಎನ್ನೆ ಲಾಕ್ಡೌನ್ ಆತಿನಿಗೆ ಅಭಿ ಲಾಕ್ಡೌನ್ ಆತಿನ ಅಭಿ ಪೂಜಾರ್ಲೆ ಬಲೆ ಒಪ್ಪ ಇಜ್ಜಪ್ಪ ಬೊಕ ಏತ್ ಜೋಕುಲು ಏತ್ ವರ್ಷ ಅಂಡ ಅದು ಮದಿಮೆ ಜೋಕುಲು ಏತು ಪಲ್ಲೆ ಪಲ್ಲೆ ಯಾನು ಜನವರಿಡ ಆಯ್ನಿ ಜಸ್ಟ್ 6 ಮಂತ್ ಆಯ್ನಾತ್ ಪೊಸಾತ್ ಪಜ್ಜಿ ಪಜ್ಜಿ ಮದಿಮೆ ಮುಜಿಸತಿ ತೀವ್ರ ಇರು ಉಳಿದಿನ ಪಾತೆರ್ರೆ ಅವಲಿ ಪ್ರವೀಣ್ ಅವ ಅಭಿ ಪ್ರವೀಣ್ ಹತ್ತು ಬನ್ನಿ ಪೊಸಾತ್ ಪರಾತ್ ಪುಸಾತ್ ನನ ಆರು ಕವಿತಾ ಪುಸಾತ್ ಮಾಮ ಪೋದು ಅನ್ನೆಂಡ್ ಓ ತತ್ತು ಪೋಂಡು ಮಾಮು ಪೋದು ಅನ್ನೆಂಡ್ ನನ್ನ ಅನ್ನೆ ಪೋದು ಅಂಕಲ್ ಅನ್ನೆ ಪೋದು ಅಂಕಲ್ ಆ ಪೇರು ಫಸ್ಟ್ ಇಯರ್ ಮುಟ ಮಾತ್ರ ಪುಸತ್ ಆಂಡ ಅಭಿನನ್ನಲ್ಲ ಪೊಸತ್ ಫಸ್ಟ್ ಇಯರ್ ಆತಿಜಿ ಆಜ್ ತಿಂಗೋಲ ಇನ್ಗೆ ಬೊಕ ಬರಾತಿ ಬಗಗೆನ್ ಪೆರೇಜಿ ದಕ್ಕು ನಂಚಿ ಪರದಾಯ್ ಬೇಕದಾಯ್ 4 ಜನ ಗೊತ್ತಿಲ್ಲ ತೂಪು ನೀತ న్యూ లాంచ్ డిసెంబర్ 10th న్యూ లాంచ్ ಆಪ್ ಡಿಸೆಂಬರ್ 10ಕ್ಕೆ ಹೊಸ ಗಾಡಿ ಅಭಿ ಪೂಜಾರಿ ತೆಲಿಪುನ್ ಕವಿತಲ್ಲ ತೆಲಿಪುನ್ ಎಡ್ಡಾಡು ಹೊಸದು ಲಾಂಚ್ ಆಪಿ ಡಿಸೆಂಬರ್ 10ಕ್ಕೆ ಬಲೇವೇ ಇರ್ಸು ರೂಟ್ ಬರಡು ಅಭಿ ಬಲೆ ಮದಿಮೆ ಪೂರ ಬಲೆ ಡಿಸೆಂಬರ್ 10ಕ್ಕೆ ಮಾತ ಜಾಯ್ನ್ ಆಲೆ ಖಂಡಿತ ಬಲೆ ಅಡ್ರೆಸ್ ಗೊತ್ತುಂಡ ಗೊತ್ತಿಜ್ಜಿನ ಸುರತ್ಕಲ್ ಬತ್ತನ ಗೊತ್ತ ತಾರೀಕು ದೊಂಬ ಮಾತ ಪಾಡಿದ ಅವಳಿ ಎಂಕಲನೆ ಇನ್ನ ಲೈವ್ಡು ಐಡಿ ಈರ್ನ ಲೈವ್ ಇಡೀ ಊರಿಗೂ ಗೊತ್ತಾಂಡು ಎನ್ನ ಮದಿಮೆ ಅಂದು ಅತ್ತ ಬಕ ಕಾಲಿಕೈಟ್ಟು ಬರೋಚಿ ಕಾಕಜಿ ಕೊರ್ದು ಪಣಿತ್ತು ಇಜ್ಜತ್ತದೆ ಇದ್ದೆ ಕೊಬರ್ಡ್ ಕಾಸುದಿಲೆ ಅಭಿ ಕಾಲಿಕೈಟ್ಟು ಬತ್ತರ್ಲೆ ಬಗ್ಗೆ ರಜ್ಜಿ ಓಪಿನೆ ಉದ್ದೋಗು ತಿರ್ಗದು ಸುರತ್ಕಲ್ ಬತ್ತಾರ ಅಂಡು ಎನ್ನ ಗಿಫ್ಟ್ ಉಂಡು ಓಪನ್ ಪಬ್ಲಿಕ್ಡು ಮಲ್ಪೊಡ್ಚೋಕೆ ದಾದೆ ಎನ್ನ ಗಿಫ್ಟ್ ಉಂಡು ಓಪನ್ ಪಬ್ಲಿಕ್ಡು ಮಲ್ಪೊಡ್ಚೋಕೆ 500 ಮಿತ್ತು ದಿವೋಡು ಮಾತ ಬರ್ಚಿ ಪ್ರವೀಣ್ ಇರ್ನ ದಾದೆ ಗಿಫ್ಟ್ ಕಾಸುದಿಲ್ಲ ಯಾವ ಆರು ಮ್ಯಾನೇಜರ್ ಆತ 500 ಮಿತ್ತೆ ದೀಪೇರು ಚಕ್ಕು ಕೊರ್ಪಾರ ಚಕ್ಕು ಕೊರ್ಪೇರು ದಾದ ಅಂದಜೆ ದಾದಗೆ ಬಿಡ್ಲೆ ಅಭಿ ಪೂಜಾರಿ
ಆ ಜನತ ಮಂಡೆ ಸಂತೆ ನೀರು ಬಾಡು ಒರಿದಿನ ಮಾಲ್ ಬರ್ತಾರ ಪ್ರವೀಣ್ ಕುಮಾರ್ ಬಾರ್ಡು ಒರಿದಿನ ಮಾಲ್ ಬರ್ತಾರ ಸಂತೆನಾ ಅತ್ತ ಬಕ ಒಲ್ಪಯೇ ಸುರತ್ ಕಂಡು ಬುಧವಾರ ಉಂಡು ಸಂತೆ ಮಾರ್ಕೆಟ್ ಅಚ್ಚು ಆರು ஒரு ದಿನ ಮಾಲ್ ಬರ್ತೇರು ಬಾರ್ಡು ನಮ್ಮ ಭಾಷೆ ತುಳು ಅರೆಗು ಅಬಿಗ್ಲ ಗೊತ್ತಾಂಡು ದಾದ ಪಂದು ಪೈರಾವೀನು ಕುಮಾರ್ ತಿಳಿಪುಂದುಲ ಸಪೋರ್ಟ್ ಉಂಡು ಐಕ್ ಅಂದೆ ಇದೀಗ ಗೊತ್ತಾಂಡಯೇ ಇದು ಗೊತ್ತಾಯ್ಜ ಅಂದತೆ ಭಾರತ ಆಂಟಿ ಐ ವಿಲ್ ಅಂಡರ್ಸ್ಟ್ಯಾಂಡ್ ಅರ್ಥ ಆಂಡ್ ಆಕುಲು ಪರಿಸರ ಒರಿಪ ಅವನಿಗೆ ಪರಿಸರ ಪ್ರೇಮಿ ಸಚ್ಚು ಅವ ಪರಿಸರ ಪ್ರೇಮಿ ಪರಿಸರ ಒರಿಪದರ ಅಡ್ಡಾತೀನಿ ಅರೆ ಪರಿಸರ ಪ್ರೇಮಿ ದಾಯ ಪಂಡ ಫಸ್ಟ್ ಅಂಚ ಪ್ರವೀಣಿ ಇರು ಒನಸಂಡೆ ಇರ್ನ ಒನಸಂಡೆ ಪರಿಸರ ಒರಿಪಾರ ಪೇರು ಬಟರೆ ಪರಿಸರ ಒರಿಪಾರ ಆಯ್ಜಿ ಅಯ್ಯೋ ದೇವಾ ಅಯ್ಯೋ ದೇವಾ ಎಂಗಲ್ಲ ಲಾಗ್ತುಲೆ ಫುಲ್ ಗಲಾಟೆ ಉಂಡಿ ಬೆಳದಿಂಗಳು ಸಪೋರ್ಟ್ ಆಯ್ ಕವಿತಾ 6 months ತಾಂಡತೆ ಪ್ರವೀಣ್ ಕುಮಾರ್ ಯಾನು ಒರಿಪಾಯರತು ದಾದನ ಮತ್ತ ಮರ ಕಟ್ತೇರು ಓಯ್ ಪಲ್ಲೆ ಹರಿಣಿ ಪಲ್ಲೆ ಓಯ್ ಟೆಲ್ ಮೀ ಪಲ್ಲೆ ನೈಸ್ ಆತೇರ್ನ ಓಯ್ ನೈಸ್ ಇತ್ತೆ ಸೂಪರ್ ಸಪೋರ್ಟು ಬಾಯ್ ಏರು ಪ್ರವೀಣತ ಬಿಂಗಿರಿ ಜನ ಬಿಂಗಿರಿ ಪ್ರವೀಣ್ ಮಾಮು ಬೆಳದಿಂಗಳು ಸಪೋರ್ಟ್ ಕಂದ ತೇರು ಓಯ್ ಬೆಳದಿಂಗಳು ಅಂದು ಪ್ರವೀಣ್ ಪನಮರ್ಮಲೆ ಇರ್ನ ಭಾರಿ ಉಂಡ ಉಂಡು ಮಾಮು ಮಗೆ ಉಂಡಾ ದಾದೆ ಹರಿಣಿ ಇರ್ನ ಭಾರಿ ಉಂಡಾ ಕವಿತಾ ಸೂಪರ್ ಉಂಡು ದಾದ 2 ಜನ ಅಂಡ್ ಎಂಚ ಏನೇ ಗೊತ್ತು ಇರಿಗೆ ಒಂಜಿ ಮಗೇನಾ ಅಲ್ಲೇ ಅಚ್ಚುನಿಕ ಮಾಮುಂಡ ಇಜ್ಜತ ಮಾಮಿ ಮಾತ್ರತ ನಾವು ಪೋತೇರಿಗೆ
hari ni mana sandirna ಬಾಯ್ ಪೊರ್ಬು ಆರು ಪೋಪಿನಿ ಬಾಯ್ ಬಾಯ್ ಅತ್ತಿ ಆರು ಮಾಮನ ಮಗೆ ರಡ್ಡ ಅಂಡ ಎಂಚ ಕೇನಿ ಅಂದು ಮಾಮನ ಮಗೆ ರಡ್ಡ ಅಂಡ ಎಂಚ ಬಂಡ ಈ ಮಾಮ ಬಂಡತ ಮರ್ಮಲ್ ಬಂಡೇರ ದೈಕ್ ನಕ್ಕಳು ನಕ್ಕಳು ಹುಣ್ಣಿಮೆ ನಕ್ಕಳು ನಕ್ಕಳು ಹುಣ್ಣಿಮೆ ಹಾಳಂತೆ ಬಂದಳು ಬಂದಳು ಬಿಂಕದ ಸಿಂಗಾರಿ ಓಕೆ ಯಾನ್ 18 ಮಿನಿಟ್ ಬರ್ಪೆ ಮೀರ ಬರ್ ಯಾರು ಪದ್ಯ ಬಂಡಿನಿ ಬಂದಾಳು ಬಂದಾಳು ಬಿಂಕದ ಸಿಂಗಾರಿ ಮಾಮು ಸಾಂಗ್ ಪನಡ್ ಆತೆ ನಾರು ಆತೆ ಬರೇನೆ ನಾನು ಆತೆ ಓದಿನಿ ಆರು ಬರೇನೆ ನಾನು ಓದಿನಿ ಪಲ್ಲೆ ಪಲ್ಲೆ ಯಾನ್ ಪನ್ಪೆ ಈಗ ಸ್ಕ್ರಿಪ್ಟ್ ಬರೇಲೆ ಯಾನ್ ಓದ್ದು ಪನ್ಪೆ ಪದ್ಯ ಯಾನ್ ಪನ್ಪೆ ಹಾಂ ಮಳೆ ಬಿಲ್ಲ ಮೇಲೆ ಗಿರಿಜಾರ ಬಾಳೆ ಬುಕ ಪಲ್ಲೆ ಮಳೆ ಬಿಲ್ಲ ಮೇಲೆ ಗಿರಿಜಾರು ಬಾಳೆ ನೆಕ್ಸ್ಟ್ ಯಾವ ಉಂತಲೆ ಯಾವ ಉಂತಾವೆ ಎರಿಗೆ ಟೈಮ್ ಆಂಡ ಓಕೆ ಟೈಮ್ ಆಂಡ್ಗೆ ಓಕೆ ಬಾರು ಜನ ಬತ್ತೇರೆ ಗಿರಿನವಿಲು ಎಲ್ಲೋ ಕರಿಮುಗಿಲು ಪದ್ಯ ಬರಣ ಪನ್ಪಿ ಯಾನು ಅಂತೆ ಸಿಂಗಿಂಗ್ ಕ್ಲಾಸ್ ಪೋತೆ ಪದ್ಯ ಅಂಚ ಚಾಪ್ಟರ್ ಫಿಲ್ಮ್ ಇಡ್ಲ ಉಲ್ಲೆ ಅರವಿಂದ್ ಬೋಳಾರ್ ನಟು ತೂಲೆ ಚಾಪ್ಟರ್ಡ್ ಬಗ ಕುಡಂಜಿ ಪಿಕ್ಚರ್ ಉಲ್ಲೆ ಮಾರ ಸುರತ್ ಕಳ್ಳ ಶೂಟಿಂಗ್ ಆತೀನಿ ಅಂಜ 2 ಜನ ಕೆಪ್ಪೆಗೆ ಹಾಕ್ಯಾರ ಇರ್ತೀನಿ ಹಾಕದೆ ಪಿಕ್ಚರ್ದ ಪುದರ್ನೇನೆ ಪಿಜ್ಜೆ ಹಿಂಗೆ ಉಂದು ಅರವಿಂದ್ ಬೋಳಾರ್ ನಟು ಉಲ್ಲೆ ಚಾಪ್ಟರ್ದು ಲೈಟ್ ಉಲ್ಲೆ ಸ್ಟಾರ್ಟಿಂಗ್ ಇಡು ಓಕೆ ಗುಡ್ ನೈಟ್ ಆಲ್ ಓಕೆ ಗುಡ್ ನೈಟ್ ಬಾಯ್ ಇನಿವಾಗ ಬೇಗ ಪೋಕ ನಾನು ಜನ ಇಜ್ಜದೆ ಇನಿ ಬೇಜಾರು ಎಲ್ಲ ಬರುವರು ಮಾತ ಹೆಂಗೆಲ್ಲ ಮಿಸ್ ಆಂಡ್ ಬಂಡದು ಅಭಿ ಗುಡ್ ನೈಟ್ ಕಾರ್ತಿಕ್ ಪುತ್ತೂರು ಗುಡ್ ನೈಟ್ ಅಚ್ಚು ಗುಡ್ ನೈಟ್ ಪ್ರವೀಣ್ ಕುಮಾರ್ ಗುಡ್ ನೈಟ್ ಬೆಳದಿಂಗಳು ಗುಡ್ ನೈಟ್ ಫುಲ್ ಗುಡ್ ನೈಟ್ ಭಾರತಿ ಅಕ್ಕ ಬಾಯ್ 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 ಪ್ರವೀಣ್ ಕುಮಾರ್ ಬಾಯ್ ಬಾಯ್ ಮಾತಿರಿಲ್ಲ ಬಾಯ್ ಗುಡ್ ನೈಟ್ ನಾನು ಎಲ್ಲ ತಿಕ್ಕಗ ಎಲ್ಲ ಮಾತ್ರ ಮಿಸ್ ಮನ್ ಪೊರ್ಚಿ ಎಲ್ಲ 8 ಗಂಟೆಗೆ ಬಲೆ ಅದ ಮುಟ್ಟ ಥ್ಯಾಂಕ್ ಯು ಅಬ್ಬಾ
ಯಾನ್ ಎನ್ನಿಯೇ ಈ ಜನ ಪೋದು ಪಿರ ಬರ್ಪುಂಡಿತ್ತ ಅಂದ್ ಬಾಯ್ ಬಾಯ್ ಅಭಿ ಬಾಯ್ ಥ್ಯಾಂಕ್ ಯು ಎಲ್ಲ ತಿಕ್ಕ ಹೆಣ್ಮ ಗಂಟೆಗೆ ಬೆಲೆ ಎಲ್ಲ ಬರಬೇರು ಕೆಲವೇರು ಪಣ ಇನ್ನು ಬೈಜ್ಜರದೆ ಎಲ್ಲ ಮಿಸ್ ನೆನಪೆ ಇಜ್ಜಿ ಮಾರ್ರೆ ಶೇ ಪೋಯಿನಾರು ಪಿರ ಬರ್ತೀರಿ ನೆನಪೆ ಇಜ್ಜಿ ಹಾಟ್ದ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಕವಿತಾ ಗುಡ್ ನೈಟ್ ಆಲ್ ಗುಡ್ ನೈಟ್ ಆಲ್ ಮಿಯರ್ ಪೋಯಾಲ್ ಓಕೆ ಮರ್ಮಲೆ ಮರ್ಮಲ್ ಗುಡ್ ನೈಟ್ ಕವಿತಾ ಮರ್ಮಲ್ ಗುಡ್ ನೈಟ್ ಕವಿ ಮೀಯರು ಪೋಯಲ್ಲಿ ಅಲು ಒಕ್ಕ ಬರ್ಪೆಂದು ಪೋಯಲ್ಲ ಅಲ್ಲಿ ಒಕ್ಕ ಬಂದಾಗ ಇಜ್ಜಿದ ಮಜ್ಜ ಎಲ್ಲ ಬರಡಲ್ಲ ಓಕೆ ಬಾಯ್ ಥ್ಯಾಂಕ್ ಯು ಮೀಪಲ್ ಬರ್ತೆಗೆ ಓಡೆಗೆ ಅಲ್ಲಿ ಮೀಪಲ್ ನಿಕ್ಕೆ ನೆರೆಡೆ ಉಂಡುಂಡು ಸರಿ ನೆನಪಲ್ ಓಡೆ ಬರ್ಪೀರಿ ಬಣ್ಣದು ಎಲ್ಲ ಇತ್ತು ತೂಪಲ ಅಲ್ಲ ದಾದ ಮಾತ ಪಾತೇರಿ ಬಂದು ಬೊಕ್ಕ ಎಲ್ಲ ದೆಪ್ಪಲಿರಿ ಇತ್ತದೊಳ್ಳೆ ಎತ್ತೈತದು ಅಮೀದು ಭಾರತಿ ಅಕ್ಕ ಹಿಂಗ್ ನೆರ್ಂಡ ಇರುಲ್ಲಾರ ತಾಯಾನುಲ್ಲ ಸಾಕ್ಷಿಗೆ ಯಾನುಲ್ಲ ಫುಲ್ ಸಪೋರ್ಟ್ ಇಲ್ಲ ಟೆನ್ಷನ್ ಮಾಡ್ಬಿಡ್ಚಿ ಯಾನುಲ್ಲ ಯಾನುಲ್ಲ ಅಂಡ ಯಾನ್ ಬರ್ಪೆಂದು ಕಾಪಾಡ್ಚಿ ಒಂತೆ ಲೇಟ್ ಆಯರ್ಲ ಯಾವ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಅಬ್ಬಾ ಓಕೆ ಗುಡ್ ನೈಟ್ ಆಲ್ ಮಾತೆರೆಗ್ಲ ಗುಡ್ ನೈಟ್ ಪಂಡೆ ಪ್ರವೀಣ್ ಕುಮಾರ್ ಬಾಯ್ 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 ಸಿ ಯು ಟುಮಾರೋ ಎಲ್ಲ ಬರ್ಕಾ ಬಾಯ್ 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 ಓಕೆ ಬಾಯ್ ದೀಪನೇನು ಬರ್ಸತ್ತೆ ಅಂಚ ಮಾತು ಕೂತೀರ ಅಂದವಲ್ಲ ಬರ್ಸ ಚಂಡಿ ಆತೀರಿ